welcome back to my YouTube channel Dear Life of Rashmita. Inita ನಮ್ಮ vlog ದ ಮೇನ್ ಉದ್ದೇಶದಾದ ಪಂಡ ಎಂಕಲ್ನ ಕ್ಲಾಸ್ದಾಗು ಸೇರಿದ ಒಂದು ಶಾರ್ಟ್ ಫಿಲ್ಮ್ ಅಲ್ದೇರು ತಾಮರೆ ಭಕ್ತಿದ ಪುರ್ಪ ಪಂದು ಪ್ರೆಸೆಂಟೆಡ್ ಬೈ ವ್ಯೋಮ್ ಸ್ಟುಡಿಯೋಸ್. ಸೊ ಐಟ್ ಎಂಕಲ್ನ ಆಲ್ಮೋಸ್ಟ್ ಕ್ಲಾಸ್ದಾಕುಲೆ ಮಸ್ತ್ ಬೇಲೆ ಮಂದಿರ್ ಪಂಡ ರಿಟರ್ನ್ ಬೈ ದೀಕ್ಷಿತ್ ಕುಲ್ಲಾರ್, ಡೈರೆಕ್ಟೆಡ್ ಬೈ ಚರಣ್ ಕೆ, ಬಕ ಕ್ರಿಯೇಟರ್ ಅಡ್ವೈಸರ್ ಆದ ಲಿಖಿತ್ ಶೆಟ್ಟಿ, ಗೌತಮ್ ಪೂಜಾರಿ, ಬಕ ಅಕ್ಷಯ್ ನಕುಲ್ ಮಾತ ಮಸ್ತ್ ಬೇಲೆ ಮಂದಿರ್. ಹೀರೋ ಏರ್ ಪಂಡ ಆ್ಯಕ್ಟರ್ಸ್ ನಕುಲು ಏರ್ ಪಂಡ ನಿಖಿಲ್ ಏಜೆ, ಶಾತ್ವಿಕಾ ಜೆ.ಕೆ, ಬಕ ಶ್ರೇಯಾ ಕೆ ಪಂದೆ, ಬಕ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಯತಿರಾಜ್ ಉಪ್ಪುರ್ ಮಂದಿರ್. ಸೊ ಎಂಕುಲ್ ದಾದಕೇನು ಪಂಡ ಐ ಕಾಯ್ನಾಥ್ ಸಪೋರ್ಟ್ ಮಂತದ ಐ ಕೊಂಚ ಎಡ್ಡೆ ರೀಚ್ ಬತ್ತೆ ನಕುಲ್ ನನಲ ಮಸ್ತ್ ಪ್ರಾಜೆಕ್ಟ್ ಮಂತೊಂದುಲ್ಲೇರು. ಸೊ ನಿಕಲ್ನ ಸಪೋರ್ಟ್ ಬೋರ್ಡು ಮೇನ್ ಆದ್. ಸೊ ಎಂಕುಲ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡ್ ಐತ ಲಿಂಕ್ ಕೊಡ್ದುಪ್ಪ. ಸೊ ಅವೇನು ತೂದು ಆಯ್ನ ನಿಕಲ್ನ ಸಪೋರ್ಟ್ ಮಂತ್ಲೆ ಮೋಕೆ ಕೊರ್ಲಿ. ಸೊ ದಟ್ ಅಕುಲ್ ನನಲ ಆಯ್ನಾತ್ ಪೊಸ ಪ್ರಾಜೆಕ್ಟ್ ಕನಾವಡು ಪಂದು. ಸೊ all the best. ಅಕ್ಲೆಗ್ಲ ಆಲ್ ದ ಬೆಸ್ಟ್. ಅಂಡ್ ನಿಕುಲ್ನ ಚೂರು ಮೋಕೆ ತೊಚ್ಪತ್ ಸಪೋರ್ಟ್ ಮಂತ್ಲಿ. Thank you ಗೈಸ್.